ಚಿಕನ್ ಚಿಲ್ಲಿ, ಮಟನ್ ಚಿಲ್ಲಿ, ಎಟ್ಟಿ ಚಿಲ್ಲಿ, ಬೊಂಡಾಸ್ ಚಿಲ್ಲಿ ಉಂದು ಪೂರ ಕೇಂದರ್. ಅಂಡ ಬಂಗುಡೆ ಚಿಲ್ಲಿ ಕೇಂದರ? ಇನಿ ನಿಕ್ಲೆಗ್ ಬಂಗುಡೆ ಚಿಲ್ಲಿ ಎಂಚ ಮಲ್ಪುನು ಎಂಕುಲು ತೋಜವ. ಬಾರಿ ಪೊರ್ಲುದ ಟೇಸ್ಟಿ. ನಿಕ್ಲೋರ ಮಲ್ತದ ಖಂಡಿತವಾದಲ ತೂವಡೆ. ಬಂಗುಡೆದ ಚಿಲ್ಲಿನ ತೂನಗನೆ ಎಂಕ್ಲೆಗ್ ಬಾಯಿಡ್ ನೀರು ಬರೊಂದುಂಡು. ತೂಲೆ, ಏತ್ ಪೊರ್ಲು ತೋಜುಂಡು. ಕಲ್ಲರ್ಲ ಅಂಚೆನೆ ಜಗ ಜಗ ಪನ್ಪುಂಡು. ಸುರುಕು ನಮ್ಮ ಒಂಜಿ ಕಿಲೋ ಬಂಗುಡೆ ಗೆತ್ತೊಂದ. ಪಾಜ್ಜಿ ಪಜ್ಜಿ ಬಂಗುಡೆ, ಬಾರಿ ಫ್ರೆಶ್ ಇತ್ತುಂಡು. ಅರ್ಧ ಸುರು ನಡು ಮೂರೋಡತ್ತೆ. ಐತ ಪೂರ ಫಸ್ಟ್ ಮಂಡೆ ಕರ್ಲು ಪೂರ ದೆತ್ತದು, ಐನ್ ನಡು ಮೂರ್ದು, ಐದು ಬೊಕ್ಕ ಐತ ಮುಳ್ಳುದ ಭಾಗದ ಅಲ್ಪನೆ ಬಿಸತಿ ಪಾಡ್ದು ತಿಕ್ಪೊಡು. ದಾಯೆ ಪಂಡ ಇತ್ತಿನ ಮುಳ್ಳು ತಿಕ್ಕೊಂಡತ್ತೆ. ಬೊಕ್ಕ ಕೈಟ್ ತಿಕ್ಕಿನ ಕೆಲವು ರಡ್ಡ್ ಮೂಜಿ ಮುಳ್ಳು ದೆತ್ತುನಾಂಡ್. ಕೆಲವೊಂದಿತ್ತೆ ಮುಳ್ಳು ದೆತ್ತಿದ ಆಯಿ ಬೊಕ್ಕ ಒರಿದಿನವು. ಇತ್ತೆ ಎಂಕುಲು ಉಪ್ಪು, ಮಂಜಲ್ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಿಕ್ಸ್ ಮಲ್ತೊಂದುಲ್ಲ. ದಾಯೆ ಪಂಡ ಒಂದು ಬಂಗುಡೆ ಇತ್ತೆ ನಮ್ಮ ದಾದ ಕಟ್ ಮಲ್ ದೀತನ, ಆ ಬಂಗುಡೆಗ್ ಐನ್ ಪಾಡ್ದು ಒಂತೆ ಪೊರ್ತು ದೀವೊಡವು. ದಾಯೆ ಪಂಡ ಐತ ಉಪ್ಪು ಪೂರ ಒಯ್ಪೊಡತೆ. ಮಂಜಲ್ ಇರೆಗ್ ಒಂಚೂರು ಬಂಗುಡೆದೆಲ್ಲ ಅಂಚೆ ಸ್ಮೆಲ್ ಇಜ್ಜಿ, ಅಂಡ ಒಂತೆ ಇರೆಗ್ ಬಾರಿ ಟೇಸ್ಟ್ ಬರ್ಪುಂಡವು. ಬೊಕ್ಕ ಅಂಚ ಐನ್ ಬರಿಕ್ ದೀ ಬೊಕ್ಕ ಒಂತೆ ಒಯ್ಪೆರೆ ಬುಡ್ಕವು. ಐದು ಬೊಕ್ಕ ಇತ್ತೆ ಎಂಕುಲು ಕೊತ್ತಂಬರಿ ತಪ್ಪು, ಕಾಯಿ ಮುಂಚಿ, ನೀರುಳ್ಳಿ, ಒಂತೆ ಶುಂಠಿಲ ಮೂರೋಡು ಆಪುಂಡು. ಬೊಳ್ಳುಳ್ಳಿ ಪೂರ ಮೂರ್ದು, ಮತ್ತು ಟೊಮೆಟೊ. ಈ ಟೊಮೆಟೊಲ ಮೇಯ್ನ್ ಅತ್ತೆ ಚಿಲ್ಲಿಗೆ. ಅಂಚ ಐನ್ಲ ಮೂರ್ದು ಬರಿಕ್ ದೀವೊಂದುಲ್ಲ. ಸೊ ನೀರುಳ್ಳಿಲ ಬಾರಿ ಫಾಸ್ಟ್ ಮೂರೊಂದುಲ್ಲ. ಇತ್ತೆ ಒಂಜಿ ತವಾ ದೆತ್ತೊಂದು ಐಕ್ ಎಣ್ಣೆ ಪಾಡೊಂದುಲ್ಲ. ಎಣ್ಣೆ ಓಲ ಆಪುಂಡು, ತಾರೆದ ಎಣ್ಣೆಲ ಆಪುಂಡು, ಸನ್ಫ್ಲವರ್ ಆಪುಂಡು. ಬೊಕ್ಕ ಐಟ್ ಎಕಡೆ ಮೀನ್ ನಮ್ಮ ಒರಂಗಾದ್ ದೀತಿನ ಐನ್ ಫ್ರೈ ಮಲ್ಪೊಡು. ಒಂತೆ ಜಾಸ್ತಿದಲ್ಲ ಆಡಿ ಪತ್ತನ ತತ್ತು ಒಂತೆ ಬೇಯೋಡು, ಗಟ್ಟಿ ಅವಡು. ಇತ್ತೆ ಬಂಗುಡೆ ಮೆತ್ತನೆ ಮೆತ್ತನೆ ಇತ್ತಲತ್ತೆ. ಗಟ್ಟಿ ಆಯ್ನಿಟ್ಟು ನಮ್ಮ ಫ್ರೈ ಮಲ್ಪೊಡು. ಬಾರಿ ಶೋಕ್ ಐತೆ. ಸೌಂಡ್ಲ ತೂಲೆ, ಎಡ್ಡೆ ಉಂಡು. ಎಂಕುಲು ಮಾತ್ರ ತಾರದ ಎಣ್ಣೆಗೆ ತೊಂದ. ನಿಕ್ಲು ಹೂ ಬೋಡು, ಆ ಎಣ್ಣೆಗೆ ತೊನೊಲಿ. ಒಂಚೂರು ಬೇಯಿನ ಭಾಗನು ಮತ್ತೊಂದುಲ್ಲ. ಇಪೆದ ಸೈಡ್ ಬೇಯರೆ. ತುಲೆ, ಏತ್ ಶೋಕುಡು ಬೇಯ್ತನ್ ತುಲೆ. ಐದು ಬೊಕ್ಕ ಇತ್ತೆ ಒಂಜಿ ಬನಲೆಗೆ ಇಪ್ಪೊಡು. ಬನಲೆಗ್ ಸುರು ಚೂರು ದಾಸಿನಿ, ಚೂರು ಒಂದು ಜೀರಿಗೆ ಪಾಡ್ದ. ಐದು ಬೊಕ್ಕ ಐಕ್ ನಮ್ಮ ಬೇಸೊಪ್ಪು ಪಾಡ್ದ. ಬೇಸೊಪ್ಪು ಪಾಡ್ದು ಫ್ರೈ ಆವಡು. ಅವೆರ್ದು ಬೊಕ್ಕ ಇತ್ತೆ ಕುಲೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲ. ಬೆಳ್ಳುಳ್ಳಿ ಪಾಡ್ದು ಒಂತೆ ಬೇಯೋಡು. ಕೂಡ್ಲೆ ನಮ್ಮ ಬೇತೆ ಐಟಮ್ ಪಾಡೋದಲ್ಲಿ ಐದು ಬೊಕ್ಕ ಶುಂಠಿ ಪಾಡ್ಯ, ಕಾಯಿ ಮುಂಚಿ ಪಾಡ್ಯ. ಇತ್ತ ಒಂತೆ ಮತ್ತೊಂದುಲ್ಲ, ಒಂತೆ ಫ್ರೈ ಆವಡು, ಬೇಯೋಡು. ಐದು ಬೊಕ್ಕ ಟೊಮೆಟೊ ಪಾಡ್ಯ, ನೀರುಳ್ಳಿ ಪಾಡ್ಯ. ನೆನ್ ಪಾಡ್ದು ಸಮ ಮತ್ತೊಂದುಲ್ಲ. ಐದು ಬೊಕ್ಕ ಒಂಚೂರು ನಮ್ಮ ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲ. ಐದು ಬೊಕ್ಕ ಇತ್ತೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲ. ಸೂ ಮಾತ್ರ ಮೆಲ್ಲಡ್ ದೀವೊಡು, ಜಾಸ್ತಿ ದೀಂಡ ಕರಂಚುಂಡು. ಇತ್ತೆ ಒಂತೆ ಮಕ್ಪೊ. ಇತ್ತೆ ನೀರು ಪಾಡೊಂದುಲ್ಲ. ನೀರು ಪಾಡ್ದು ಒಂತೆ ಬೇಯರ್ ದೀಕ. ದಾಯೆ ಪಂಡ ಅವು ಡ್ರೈ ಉಪ್ಪುಂಡತೆ, ಮಸಾಲ ಪೂರ ಮಿಕ್ಸ್ ಆವಡು. ಅಂತೆ ನೀರು ಪಾಡೊಂತೆ ಮಿಕ್ಸ್ ಜಾಸ್ತಿ ಆಪುಂಡು. ಐದು ಬೊಕ್ಕ ಇತ್ತೆ ಉಪ್ಪು ಪಾಡೊಂದುಲ್ಲ. ಉಪ್ಪು ಪಾಡ್ದು ಒಂತೆ ಬೇಯರೆ ಬುಡ್ಕ. ಐದು ಬೊಕ್ಕ ಒಂದಕ್ಕೆ ಮೀನು ಎಕ್ಕಡದಾದ ಫ್ರೈ ಮಲ್ತಿತ್ತನ, ಆ ಮೀನನ್ನು ಪಾಡು. ಅವು ಪಾಡ್ನಾಗ ಮೆಲ್ಲ, ಜಾಸ್ತಿ ಬೆರಕೆ ಆವೊಂದಿಲ್ಲ. ಹಾರ್ಡ್ ನಮ್ಮ ಮಕ್ಪೆರ್ಲ ಬಲ್ಲಿ. ಬಾರಿ ಒಂಜಿ ಮೆದುವಾದ ನಮ್ಮ ಅಡೇಗೆ ಅಲ್ಲಿ ಅಂಚ ಮಗ್ಪೊಡು. ಬಾರಿ ಸ್ಲೋ, ನಿಧಾನ. ಹೊರನ್ನೆ ಮಗ್ತನ ಇತ್ತಿನ ಮೀನು ಪೂರ ಪೊಡಿ ಆಪುಂಡು. ಅಂಚ ಬಾರಿ ಒಂಜಿ ಪರಿಮಳಲ ಬರ್ಪುಂಡಿ. ನಿಕ್ಲೆ ಬೋಡ್ನ ಚೂರು ನೆಯ್ಲ ಪಾಡೊಲಿ. ನೆಯ್ ಪಾಡ್ನ ನನಾತ್ ಟೇಸ್ಟ್ ಜಾಸ್ತಿ. ಮತ್ತು ಮಗ್ತೊಂದುಲ್ಲ. ಒಂಚೂರು ಮಸಾಲೆ ಪೂರ ಸರಿ ಒಯ್ಪೊಡತೆ. ಒಂಚೂರು ಸಾರಿ ಬೇಯ್ ಬೇರೆ ಬುಡ್ಲಿ. ಇಂಕ್ಲು ಪೂರ ಬಂಗುಡೆ ಪಾಡ್ದುಜ. ಬಂಗುಡೆ 1 ಕಿಲೋ ಅಂಡ ಇಂಕ್ಲು ಮೂಜಿ ಬಂಗುಡೆದ ಮಾತ್ರ ಮಲ್ತನಿ. ಐದು ಬೊಕ್ಕ ಇತ್ತೆ ರೆಡಿ ಆಂಡ. ಐಕೊಂತೆ ಕೊತ್ತಂಬರಿ ತಪ್ಪು ಪಾಡ್ದು ಎಂಕ್ಲು ಪ್ಲೇಟುಡು ಪಾಡೊಂದುಲ್ಲ ತಿನಿಯರೆ. ತುಲೆ, ನೆತ್ತೆ ಮಿತ್ತು ಕುಡೊಂತೆ ಪೊರ್ಲುಗು ಡಿಸೈನ್ ಒಂತೆ ಕೊತ್ತಂಬರಿ ತಪ್ಪು ಕುಡೊಂತೆ ಬಿರ್ಕೊಡು. ಬಾರಿ ಪೊರ್ಲಿ ತುಲೆ. ಆ ಮಕ್ಳೊಂಜಿ ರಡ್ಡು ಚಮಚಡ ದೆತ್ತದು ಬಾಯಿಗೆ ಪಾಡೊಂದುಲ್ಲೆರ್. ಬಾರಿ ಟೇಸ್ಟ್. ನಿಕ್ಲೋಲ ಮಲ್ತು ತುಲೆ. ನನಾತ್ ಎಂಕುಲು ತುಳುಟು ಅಡಿಗೆದ ವೀಡಿಯೋ ಮಲ್ತು ಪಾಡುವ. ಸಪೋರ್ಟ್ ಮಲ್ಪಲೆ, ಎಂಕ್ಲೆ ಬೆರಿ ತಾಂಗ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊಲ್ಮೆಲ್.